ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಈ ಒಂಜಿ ಅಭೂತಪೂರ್ವವಾಯಿನ ಒಂಚಿನ ಬೆಂಗಳೂರು ಕಂಬಳನ್ನು ನಡಪ ಉಡದಂಡ ಅತ್ತಂಡ ಒಂಜಿ 2 ದಿನದ ಕಾರ್ಯಕ್ರಮ ಸಕ್ಸಸ್ ಆವಡದಂಡ ಐತ ಪಿರಾವುಡು ಒಂಜಿ ಅದು ವನಸ ತಿನಸದ ಒಂಜಿ ಬೇಲೆಲ್ಲ ಮಸ್ತ್ ಉಂಡು ಆ ವನಸ ತಿನಸ್ ಎಲ್ಲಂಜಿ ಮಾತ್ರ ಅತ್ತು ಕರಿನ ಒಂಜಿ 2 ತಿಂಗಳದ ಬೊಕ್ಕ ಒಂಜಿ 5-10 ದಿನದ ಬೊಕ್ಕ ಈ ಮುಲ್ಪ ವ್ಯವಸ್ಥೆ ಜೋಡಣೆ ಆವಡು ಅತ್ತಂಡ ಕರ ನಿರ್ಮಾಣ ಆವಡ ದಿಪ್ಪುಂಡು ಅತ್ತ ನಾನಾದ ರೀತಿಯ ಕೆಲಸ ಉಂಡು ಆ ಕೆಲಸ ಮಲ್ಪನಂಚಿನ ಕೆಲಸಗಾರರು ಕಾರ್ಮಿಕರಿಗೆ ಬೊಕ್ಕ ನಮ್ಮ ಊರದ ಕಾರ್ಯಕರ್ತರಿಗೆ ಈ ಕಂಬಳ ಸಮಿತಿ ಡಿಪ್ಪುನಂಚಿನ ಕಾರ್ಯಕರ್ತರಿಗೆ ಬೆನ್ಪುನಂಚಿನ ಕಾರ್ಯಕರ್ತರಿಗೆ ಮುಲ್ಪದ ವನಸ ತಿನಸು ಒಂಜಿ ಆತ್ ಕಷ್ಟ ಆಪುಂಡು ಐಕ ಬಡದ ನಮ್ಮ ಭಾಗದ ತುಳು ಭಾಗದ ವನಸ ತಿನಸನ್ನು ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಬೆಂಗಳೂರು ಕಂಬಳದ ಆವಡು ಅನ್ಪಡು ಭಾರಿ ವಿಶೇಷತೆ ಈ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತದ ಕೊರ್ಪುನರ್ ಮುಲ್ಪದ ರತ್ ನಮ್ಮ ಊರ್ದಾರಿ ಪುತ್ತೂರು ದಾರಿ ಉಳ್ಳರು ಅವಳ ದೇರ್ಲದಾರು ಉಮೇಶ್ ಪೂಂಜಾ ಪನ್ಪರ ನಮ್ಮೊಟ್ಟಿಗೆ ಒಳ್ಳೆರು ಆರು ಕರೆನ ಬೆಂಗಳೂರು ಒಂಜಿ 25 ವರ್ಷದಕ್ಕ ಕ್ಯಾಟ್ರಿಂಗ್ ಸರ್ವಿಸ್ ಮಲ್ತೊಂದುಲ್ಲೇರು ಕ್ಯಾಟ್ರಿಂಗ್ ಸರ್ವಿಸ್ ಆಂಡ್ ಹೋಟೆಲ್ ಬಿಸ್ನೆಸ್ಮೆಂಟ್ಲ ಮಲ್ತೊಂದುಲ್ಲೇರು ಐತೊಟ್ಟಿಗೆ ಬೆಂಗಳೂರು ಕಂಬಳ ಅನಾಗ ಅರೆಗಳು ಒಂಜಿ ಅಪೂರ್ವವಾಯಿನ ಒಂಜಿನ ಅವಕಾಶ ಅದಿಪ್ಪಡು ಬೆಲೆ ಆರ್ಡಲ್ ಒಂಜಿ ಪಾತೆರ್ಕ ಆ ರೀತಿಯ ವನಸತಿನ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ನಮಸ್ತೆ ಅಣ್ಣ ನಮಸ್ತೆ ಕರೆನ 2 ತಿಂಗಳದಕ್ಕ ಮುಲ್ಪ ಉಳ್ಳಾರು ಎಂಚ ಒಂದು ಬೆಂಗಳೂರು ಕಂಬಳ ಅನ್ನ ಕರೀನ ಒಂಜಿ 2 ತಿಂಗಳು ದುಂಬು ಎಂಕ್ಲ ಒಂಜಿ ಬಾರಿ ಮಲ್ಲ ಕನಸು ಸಾಧಾರಣ ಒಂಜಿ 5 ವರ್ಷ ಹೊಡೆದಿಂಚಿ ಬೆಂಗಳೂರು ಒಂಜಿ ಕಂಬಳ ಆವಡು ಒಂಜಿ ಕನಸು ಇತ್ತುಂಡು ಅವು ಕರಿನ ಒಂಜಿ 2-3 ತಿಂಗಳು ಹೊಡೆದೊಂಜಿ ಕಾರ್ಯರೂಪಕ್ಕೆ ಬರ್ಕೊಂಡು ನಮ್ಮ ಪುತ್ತೂರುದ MLA ಆಯ್ನ ಅಶೋಕ್ ರೈಕ್ಲು ದುಂಬು ಬತ್ತದು ನಮ್ಮ ಮಲ್ಪುಗ ಕಂಬಳ ಬಂಡೇರು ಆರ್ನೊಟ್ಟಿಗೆ ಗುಣರಂಜನ್ ಶೆಟ್ರು ಸೇರೊಂಡೇರು ಗುಣರಂಜನ್ ಶೆಟ್ರಲ್ ಬೊಕ್ಕ ಗುರುಕಿರಣ್ ಬೊಕ್ಕ ಮುಲ್ಪದ ಉಮೇಶ್ ಶೆಟ್ರು ಪ್ರಕಾಶ್ ಶೆಟ್ರು ಅಂಚನೆ DK ಶಿವಕುಮಾರ್ ಮುಗಲು ಪೂರ ಒಂಜಿ ನೇತೃತ್ವದ ದಾನ ಮಂತರ ಬಂಡ ಒಂಜಿ ಕಂಬಳ ಮಲ್ಪುಗ ಮೂಲು ಅವಳ ಬೆಂಗಳೂರದ ಅರಮನೆಡೆ ಮಲ್ಪೋಡು ಹಾರ್ಟ್ ಆಫ್ ದ ಸಿಟಿ ಅಂಚೆ ಅಲ್ಲೇ ಮಲ್ಪೋಡು ಒಂದು ಉದ್ದೇಶ ಆಡು ಒಂಜಿ ತೀರ್ಮಾನ ಆಡು ತೀರ್ಮಾನ ಮಲ್ಪುರ ಅದು ಒಂಜಿ 2-3 ಮೀಟಿಂಗ್ ಆನಾಗದ ಬಂದಿತ್ತಂದ್ರೆ ಕಂಬಳದ ಒಂಜಿ ಸಮಿತಿ ಆಂಡು ಸಮಿತಿ ಆದು ನಮ್ಮ ಈ ಅರಮನೆ ಗ್ರೌಂಡಿಗೂ ಮಾಂತ ಬತ್ತ ಮುಳ್ಳು ಕಂಬಳದ ಕರೆ ಉದ್ಘಾಟನೆದ ಒಂದು ಕಾರ್ಯಕ್ರಮ ಆಂಡು ಉದ್ಘಾಟನೆ ಕಾರ್ಯಕ್ರಮ ಆದ ಮುಳ್ಳು ಒಂಜಿ ಆಫೀಸ್ ಆದಾನಾಗದ ಬಂಡ ಮುಲ್ಪ ಬತ್ತನಂಚಿನ ಕೆಲಸದಗಳಿಗೆ ಒಣಸು ತಿನಸದ ಒಂಜಿ ವ್ಯವಸ್ಥೆ ಆವಡು ಅವು ಪಿದೈಡು ತರ್ಪ ಒಂದಿತ್ತು ಒಂಜಿ 2 ದಿನ 3 ದಿನ ಪಿದೈಡು ತಿಂಗಳ ತರ್ಪಾಯ 5 ಬುಕ್ಕದ ಅದಾನ ಬಂದಿತ್ತಂದ ಅವು ಮುಲ್ಪದ ನಮ್ಮ ಊರುಡ್ದು ಬತ್ತದ ಈ ಕರೆತ ಕೆಲಸ ಮಾಡಿನ ಜನಗಳಿಗೆ ಅವು ಆತೊಂಜಿ ಇಷ್ಟ ಆಪಜಿ ನಮ್ಮ ಬೆಂಗಳೂರದ ಫುಡ್ಡು ಐಕ್ ಎಂಕ್ಲ ಗುಣರಂಜನ್ ಶೆಟ್ರಿ ಒಂಜಿ ಮಾರ್ಗದರ್ಶನ ಮಲ್ತಿರೋದು ಅದ ಬಂಡ ನಮ್ಮ ಪೂರ ಒಂಜಿ ಹೋಟೆಲ್ ಇತ್ತಿನಗಳ ಹಿಡಿದ ನಮ್ಮನೊಂಜಿ ದಾಯಿಗೆ ಮನ್ಪೆರ ಬಲ್ಲಿ ಬಂದು ಒಂದು ಉದ್ದೇಶ ಸ್ಟಾರ್ಟ್ ಮಾಡ್ತಾ ನಮ್ಮ ಎನ್ನವೇ ಕ್ಯಾಟ್ರಿಂಗ್ ಹೋಟೆಲ್ ಉದ್ಯಮ ಇತ್ತು ಹಿಡಿದು ಎನ್ನ ಕ್ಯಾಟ್ರಿಂಗ್ದ ಊರದ ಬಟ್ಟೆ ಲೆತ್ತ ಬರ್ತದೆ ಒಂಜಿ ಟೀಮನ್ನು ಲೆತ್ತ ಬರ್ತದೆ ಮೂಲೊಂಜಿ ಊರುದಗಳನ್ನ ತಿಂಡಿ ತಿನಸು ಐನ ಒಟ್ಟಿಗೆ ಬೆಂಗಳೂರದ ಕಾರ್ಯಕರ್ತರಲ್ಲಿ ಪೇರು ಕೆಲವು ಅಕ್ಲ ಪೂರ 2 ಟೈಪದಲ್ಲಿ ಒಂಜಿ ಒಣಸು ತಿನಸನ್ನು ಮನ್ಪುಣಂಚಿನ ಒಂಜಿ ವ್ಯವಸ್ಥೆ ಎಂಕ್ಲ ಕರಿನ 2 ತಿಂಗಳು ಹೊಡೆದು ಮಲ್ತೊಂದುಲ್ಲ ಐತ ಬಗ್ಗೆ ಎಡ್ಡೆ ಮೆಚ್ಚುಗೆ ವ್ಯಕ್ತ ಆತಂಡೆ ಜನಕ್ಲಿಗೆ ದಾದ ಬಂಡ ಆರೋಗ್ಯವನ್ನು ಭಾರಿ ಮುಖ್ಯ ಅವಳ ಬೆಂಗಳೂರದ ಈ ಅರಮನೆ ಗ್ರೌಂಡ್ದ ಉಳಾಯ್ಡು ಒಂಜಿ ಗ್ಲಾಸ್ ನೀರ್ಲ ಬರ್ಪು ತಿಕ್ಕುಜಿ ಒಲ್ಲ ನೆತ್ತ ಉಳಾಯಿ ಎಂಟ್ರಿ ಆರಂದಿತ್ತಂದ್ರೆ ಸಾಧಾರಣ ಒಂಜಿ 2-3-4-5 ಕಿಲೋಮೀಟರ್ದ ರೇಡಿಯಸ್ ಬರೋಣ ಒಂಜಿ 5-10 ಕಿಲೋಮೀಟರ್ ಈ ನೆಟ್ ಈರೆಗೆ ಒಂಜಿ ಗ್ಲಾಸ್ ನೀರು ಸಣ್ಣ ತಿಕ್ಕುಜಿ ಉಳಾಯಿ ಬತ್ತನ ಅಂಚಿನ ಸಂದರ್ಭ ಪಿದೈ ಪೋಂಡ್ಲ ಈ ಟ್ರಾಫಿಕ್ದ ನೆಟ್ಟು ನಮಗೆ 1 ಗಂಟೆ 2 ಗಂಟೆ ಒಣಸ್ ತಿಕ್ಕುಜಿ ಅಂಚಿನ ಸಂದರ್ಭಡು ನಮ್ಮ ಮಾಂತ ಕಮಿಟಿದಾಗ ಒಂಜಿ ತೀರ್ಮಾನ ಮಲ್ತದೆ ಒಂಜಿ ಹೋಟೆಲ್ದಲ್ಲ ಕಂಡು ಒಂಜಿ ಕ್ಯಾಟ್ರಿಂಗ್ ಮಲ್ಪಕ ಒಂಜಿ ಕ್ಯಾಂಟೀನ್ ಓಪನ್ ಮಲ್ತ ಇಂದುವೇ ನಮ್ಮ ಕ್ಯಾಂಟೀನ್ ಮುಲ್ಪ ಉಂಡು ಈ ನೆಟ್ ನಮ್ಮ ಒಂಜಿ ಇಂದು ಮಲ್ತದೆ ಬುಲ್ಪುಗೊಂಜಿ ನಮ್ಮ ಊರದ ಐಟಮ್ಸ್ ಆಯ್ನ ಸಜ್ಜಿಗೆ ಬಜ್ಜಿಲು ಕಡ್ಲೆ ಬೊಕ್ಕ ನಮ್ಮ ಊರದ ತಿಂಡಿ ಆಯ್ನ ನೀರು ದೋಸೆ ಪೂರ ಒಂಜಿ ಇಡ್ಲಿ ಈ ಥರದ ಒಂಜಿ ಐಟಮ್ಸನ್ನು ಪೂರ ಊರದ ತಿಂಡಿಯನ್ನು ಕೊಡೋದಿಲ್ಲ ಪದಂಗಿ ನಂಡ ಬುಲ್ಪದು ಈ ಆರೋಗ್ಯವರ್ಧನ ದೃಷ್ಟಿಡ್ ಈ ಕರೆತೆ ಕೆಲಸ ಮನೆಗಳು ಪೂರ ಇಂದು ಪೂರ ಭಾರಿ ಇಷ್ಟ ಗಟ್ಟಿ ತಿನಸ ಆವಡು ಐನ ಒಟ್ಟಿಗೆ ಮಧ್ಯಾಹ್ನಗ ವೈಟ್ ರೈಸ್ ಮುಲ್ಪದ ಬಂದು ಮಾಮೂಲಿ ಮಲ್ತೋಯ್ತ ಅವು ಆಪುಜಿ ಪಂಡದು ಊರುಡ್ದೇ ಬಾಯ್ಲ್ಡ್ ರೈಸ್ ಪೂರ ತರ್ಪದು ಐಕ್ ಬೋಡೆ ನಂಚಿನ ಚಟ್ನಿ ಸಾಂಬಾರು ಎಂದು ಮಲ್ತದೆ ಭಾರಿ ಸೋಕದ ತಿಂಡಿ ತಿನಸ ಒಂಜಿ ಮಲ್ಪಂಜಿನ ವ್ಯವಸ್ಥೆ ಎಂಕ್ಲನ ಟೀಮು ಮಲ್ತೊಂದು ಅಂತ ಎಂಗ್ಲಿಗೆ ಖುಷಿ ಆಗೋದು ಏತು ಜನಕ್ಕೆ ಅಂದಾಜು ಸಾಧಾರಣ ಸ್ಟಾರ್ಟಿಂಗ್ ಒಂಜಿ 10-50 ಜನಕ್ಕೆ ಮಲ್ತೊಂದಿತ್ತ ಐನಡ್ದು ಬುಕ್ಕದಾನ ಏನು ಬಂದಿತ್ತಂದ್ರೆ ದುಂಬುಗೂ ಒಂಜಿ 100-150 ಜನ ಅಂಡು ಇತ್ತ ಇನ್ನಿ ಪೂರ ಒಂಜಿ ಸಾಧಾರಣ ಒಂಜಿ 4 ಜನ ಮುಟ್ಟ ಮುಲ್ಪ ಕಾರ್ಯಕರ್ತರು ಬತ್ತಿನಗ್ಲು ಇತ್ತ ಊರದಾಗಲೇ ಇಂಚಿ ಬರ್ಪಿಡ್ದ ಅದು ಆಗ್ಲಿಗೆ ಒಂಜಿ ಬಾಯ್ಲ್ಡ್ ರೈಸ್ ಒಣಸು ತಿನ್ನಾಗ ಒಂಜಿ ಖುಷಿ ಆಗ್ಬಿಡು ಆ ರೀತಿಯ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತೊಂದಿಲ್ಲ ಎಂಕ್ಲ ಇತ್ತೆ ಈರ್ನ ಕ್ಯಾಟ್ರಿಂಗ್ ಆತಿಪ್ಪಡು ಹೋಟೆಲ್ ಅಂಚೆ ಬೆಂಗಳೂರು ಇಪ್ಪನಾಗ ಬಂಡ ಇತ್ತೆ ನಮ್ಮ ಅಲ್ಪದ ಆ ಭಾಗದ ತುಳುವ ಭಾಗದ ಒಂಜಿ ಫುಡ್ ನಮ್ಮ ಮಲ್ಪೊಡು ಈರ್ನ ಟೀಮ್
ಎನ್ನ ಟೀಮ್ ನಂಡ ಏನಡ ಊರ್ದವೇ ಟೀಮ್ ಉಳ್ಳೇರು ಓಕೆ ಜವಣರು ಬಂಡ ಎಂಕಲ್ನ ಹೋಟೆಲ್ ಇಲ್ಲ ಇಂಡಸ್ಟ್ರಿದ ಕ್ಯಾಟ್ರಿಂಗ್ಸ್ ಪೂರ ಇಪ್ಪು ನಡೆದಾದ ಊರ್ದ ಜವಣರು ಉಳ್ಳೇರು ನಮ್ಮ ಏತ ಜನ ಉಳ್ಳೇರು ಅಗ್ಲೇನೆ ಒಂಜಿ ದುಂಬುದಿ ಒಂದು ಅಗ್ಲೇನೆ ಒಂಜಿ ಊರ್ದ ಭಾಗದ ತಿಂಡಿ ತಿನಿಸು ಮಲ್ಪೊಂಜಿನ ವ್ಯವಸ್ಥೆ ಮಲ್ತೊಂದು ನಾವು ಮಲ್ತೊಂದಿಲ್ಲ ಬೊಕ್ಕ ದಾದ ರೀತಿ ಮಲ್ತೊಂದಿಲ್ಲ ಪಣಂದಿತ್ತಂದ್ರೆ ಅಂದುದಲ್ಲ ಪ್ರಾಫಿಟ್ ಬೇಸಿಸ್ ಮಲ್ಪೊಂಜಿನ ಇಂದು ಅತ್ತು ಏನ ಕಾಸ್ಟ್ ಬತ್ತಂಡು ನಂಗೆ ದಾದ ಬಂಡ ಕಂಬಳ ಮಲ್ಪೊಡ 4 ಜನಟ ಒಂಜಿ ವ್ಯವಸ್ಥೆ ದುಡ್ಡು ವ್ಯವಸ್ಥೆ ಎಲ್ಲ ಅವೇ ರೀತಿ ತಿಂಡಿದ ಅದು ನಮ್ಮ ಮಾಂತಂಜಿ ಕಂಬಳ ಸಮಿತಿದ ಒಂಜಿ ತೀರ್ಮಾನದ ಮುಖಾಂತರ ಅಂಚನೆ ಗುಣರಂಜನ್ ಶೆಟ್ಟರ್ ನಮ್ಮ ಮಾರ್ಗದರ್ಶನ ಮುಖಾಂತರ ಒಂಜಿ ಕಾಸ್ಟ್ ಬಾರಿ ರೆಡ್ಯೂಸ್ ಆವಡು ಅವು ಅವೇ ಕಾರಣಗಳ ಐಟ್ ಅದಲ್ಲ ವ್ಯತ್ಯಾಸ ಯಾರ ಬಲ್ಲಿ ಏತ್ ಕಾಸ್ಟ್ ನಂಗೆ ಮಾರ್ಕೆಟ್ದು ಬೈದಿಂದ ಅವೇ ಮಾರ್ಕೆಟ್ದ ರೇಟ್ ನಮ್ಮೊಂದು ಮಲ್ತದೆ ಐನು ಮುಲ್ಪ ಮಾಂತ ಜನಕ್ಕೆ ಒಂಜಿ ಕೊರ್ಪುಣ ವ್ಯವಸ್ಥೆ ಮಲ್ಪಡ ಅಂಜಿ ಇಂಗಳ ತೀರ್ಮಾನ ಮಲ್ತದೆ ಕೈತೆ ಒಂಜಿ ಆದಿತ್ತೆ ನಾನು ಕಂಬಳ ಕೈತಲ್ ಬಂದಾಗ ನಮ್ಮ ಊರದಾಗಲ್ಲ ಇಡೀಗ ವೀಕ್ಷಣೆ ಮಲ್ಪೇರ ಬರೋದು ವ್ಯವಸ್ಥೆ ತವಾಡು ತನಗೆ ಆ ರೀತಿ ನಡಪಡ ಉಂಡು ఒక ಬೆಂಗಳೂರು ಇಪ್ಪುನಂಚಿನ ನಮ್ಮ ಊರದಾಗಲ್ಲ ಬರೋದು ಅಕ್ಲೆಗಳ ವನಸತಿ ವ್ಯವಸ್ಥೆ ಕೊರೋದಿಲ್ಲ ನಮ್ಮಳು ನಮ್ಮ ಏನಂದ ಸಾಧಾರಣ ಊರುಡ್ದು ಒಂಜಿ 2,000-3,000 ಜನ ಬರ್ಪೇರು ಬಂದ್ಕೊಂಡು ಒಂಜಿ ಇನ್ನುಂಡು ದಂಡ 100-120 ಜೋಡಿ ಗೋವನಲ್ಲಿ ಬಂದಾಗ ಐನು ಒಟ್ಟಿಗೆ ಜಾಗ ಒಂಜಿ 2,000-3,000 ಜನ ಬರ್ಪೇರು ಅಂಚನೆ ಎಂಕ್ಲ ಕಾರ್ಯಕರ್ತರು ಒಂಜಿ 3,000 ಜನ ಉಳ್ಳೇರು ಅಕ್ಲೆಗೆ ಪೂರ ಒಂಜಿ ಒಣಸ್ದ ವ್ಯವಸ್ಥೆನೇ ಎಂಕ್ಲ ಸುಸಜ್ಜಿತವಾಯಿನ ಒಂಜಿ ಒಣಸ್ದ ವ್ಯವಸ್ಥೆಯನ್ನು ಮುಲ್ಪ ಪಕ್ಕದ ಒಂಜಿ ಹಾಲ್ ಮಲ್ತದ ಐಕ್ ಕಂಪ್ಲೀಟ್ ಆಯ್ನ ಒಂಜಿ 10-20,000 ಜಾಡಿ ಜಾಗಡ್ ಸುಸಜ್ಜಿತವಾಯಿನ ಒಂಜಿ ಕಿಚನ್ ಮಲ್ತದ ಒಂಜಿ ಅಂದು ಒಂದೆತ್ತ ವ್ಯವಸ್ಥೆ ಎಲ್ಲ ಮಲ್ತದೆ ಆಗಲೇ ಒಣಸ್ತಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಮಲ್ತದೆ ಮಲ್ತೊಂದಿಲ್ಲ ಐಕ್ ಒಂಜಿ ಮಲ್ಲ ಟೀಮು ರೆಡಿ ಆತನು ಸಣ್ಣ ಮಧುಕರ ಶೆಟ್ರು ಯಾನಪುರ ಸೇರಿದ ನಂಚಿನ ಉಮೇಶ್ ಮುಂಜೆ ಯಾನಪುರ ಸೇರಿದ ನಂಚಿನ ಒಂಜಿ ಟೀಮ್ ರೆಡಿ ಆತಂಡೆ ಸಾಧಾರಣ ಒಂಜಿ 50 ಜನ ಕಾರ್ಯಕರ್ತರ ಐಟ್ ಉಳ್ಳೇರು ಅಂಚಂದ ಬೇತೆ ಟೀಮ್ಲು ಉಳ್ಳೇರು ಯಾಕಂದ್ರೆ ವರ್ಕಿಂಗ್ ಟೀಮ್ ಬೇತೆಲ್ಲ ಉಂಡು ಆ ರೀತಿಯ ಒಂದು ವ್ಯವಸ್ಥೆ ಆತಂಡೆ ಪಿದಾಯಿಡ್ದು ಬತ್ನಾಗ್ಲಿಗೆ ಒಂದು ಬಾರಿ ಮಲ್ಲೊಂಜಿ ಆಹಾರ ಮೇಲ ಫುಡ್ ಫೆಸ್ಟಿವಲ್ ಮುಳ್ಳು ಮಲ್ತೊಂದಿಲ್ಲ ಮಾಂತ ರೀತಿದ ಫುಡ್ ಇಲ್ಲ ಪಂಡ ಬರೇ ಕೋಸ್ಟಲ್ ಮಾತ್ರ ಕೋಸ್ಟಲ್ ಮೈನ್ ಆದಿದ್ದು ಒಂದು ಕೋಸ್ಟಲ್ ಫುಡ್ಡು ಬೊಕ್ಕ ಬೆಂಗಳೂರದ ತಿಂಡಿ ತಿನಿಸಲು ಪಿದೈದ ಊರದ ತಿಂಡಿ ತಿನಿಸಲು ಆ ರೀತಿಯ ಮಾಂತ ರೀತಿಯ ಒಂಜಿ ಸುಸಜ್ಜಿತವಾಯಿನ ಆಹಾರ ಮೇಲನ್ನು ಉಲ್ಪ ಮಲ್ತೊಂದಿಲ್ಲ ಓಕೆ ಓಕೆ ಎಲ್ಲಂಜಿದ ದಿನ ಪಂಡ ಆ ಕಂಬಳ ನಡಪು ನಾಣಿಪುರ ಫುಡ್ ಫೆಸ್ಟ್ದೊಟ್ಟಿಗೆ ಈ ವನಸದ ವ್ಯವಸ್ಥೆ ನಡಪೇರಲು ಒಂಜಿ ಏತು ಜನ ಒಂಜಿ ಅಂದಾಜು ಸೇರುವಿರ ಮೂಲು ನಮ್ಮ ನೆತ್ತ ಕಾರ್ಯಕರ್ತರು ಪಂಡದ ಒಂಜಿ 3,000 ಜನ ಪ್ಲಸ್ ಊರುಡ್ದು ಬರ್ಪಣಗಳು ಒಂಜಿ 3,000 ಒಂಜಿ 6,000 ಜನ 7,000 ಜನಕ್ಕೂ ರಡ್ಡೆಡ್ದು 3 ದಿನದ ವ್ಯವಸ್ಥೆ ಉಂಡು ಐನ ಒಟ್ಟಿಗೆ ಈಡೆಗೆ ಸಾಧಾರಣ ಒಂಜಿ 8 ಲಕ್ಷ ಜನ ಸೇರುವರು ಒಂಜಿ ನಿರೀಕ್ಷೆ ಎಂಕ್ಲೆಗೆ ಉಂಡು ಆಯ್ಕೆಗೆ ಪೂರ ಒಂಜಿ ಫುಡ್ ಫೆಸ್ಟಿವಲ್ ಮಲ್ತದ ಅಂಚನೆ ಸಪ್ರೇಟ್ ಗ್ಯಾಲರಿ ಉಂಡು VIP ನಗಳಿಗೆ ಬೊಕ್ಕ ಡೋನರ್ಸ್ ಬೊಕ್ಕ ಸಂಘ ಸಂಸ್ಥೆಗಳಿಗೆ ಸಪ್ರೇಟ್ ಗ್ಯಾಲರಿ ಎಲ್ಲ ಮಲ್ತದ ಅಕ್ಲೆಗಳು ಒಂಜಿ ಫುಡ್ದ ವ್ಯವಸ್ಥೆ ನಮ್ಮ ಮಲ್ತೊಂದಿಲ್ಲ ಈ ಎರಲೂನೊಟ್ಟಿಗೆ ಬರ್ಬೇಕು ನಾನು ಒಂದು 10 ಜನ ಅಕ್ಲೆಗೆ ವ್ಯವಸ್ಥೆ ಇಂಚು ಅಕ್ಲೆಗೆ ಸಪ್ರೇಟ್ ಆಯ್ನ ಅಂಚಿನ ವಸತಿ ವ್ಯವಸ್ಥೆ ಎಲ್ಲ ಉಳ್ಳ ಅಂಚನೆ ಅಗಲಿನ ಗೋಣೆರನಿಗೆ ಸಪ್ರೇಟ್ ಶೆಡ್ಯೂಲ್ ಉಳ್ಳ ಅವು ಹತ್ತಂತೆ ಅಗಲಿನ ಲಾರಿಲಿ ಒಂದು ಪೂರ ಉಂಟು ಅಂಚಿನ ಸಪ್ರೇಟ್ ವ್ಯವಸ್ಥೆಯಲ್ಲಿ ನಮ್ಮ ಮಲ್ತದ ಅಕ್ಲೆಗಳ ಫುಡ್ ವ್ಯವಸ್ಥೆ ಕಂಪ್ಲೀಟ್ ಫುಡ್ ವ್ಯವಸ್ಥೆ ಉಂಟು ಅಗಲ ಅಲ್ತಿಡೆ ಬತ್ತದ ಪೋಪನಾಡಿ ಮುಟ್ಟದ ಫುಡ್ ವ್ಯವಸ್ಥೆ ಕಂಪ್ಲೀಟ್ ಸಮಿತಿ ತಗೊಂಡು ಓಕೆ ಥ್ಯಾಂಕ್ ಯು ಒಂಜಿ ಅದು ಈ ಫುಡ್ದ ವ್ಯವಸ್ಥೆ ಇಡು ಪಂಡ ಜನಕ್ಲಿಗೆ ಆರೋಗ್ಯ ಮುಖ್ಯ ಇರು ಪನ್ಲೆಕೊನೆ ನಮ್ಮ ತುಳು ಭಾಗದ್ದು ಈಡೆ ಬತ್ತದು ಒಂಜಿ ಆತು ವಾರ ದಿಪ್ಪಡು 2 ವಾರ ತಿಂಗಳು ಗಟ್ಟಲೆ ಇಪ್ಪುನಾಗ್ಲಿಲ್ಲ ಆರೋಗ್ಯ ಮುಖ್ಯ ಅದುಂಡು ಈ ಒಂಜಿ ಇವೆಂಟ್ 2 ದಿನಟ್ಟು ಮುಗಿಪುಂಡು 3 ದಿನಟ್ಟು ಮುಗಿಪುಂಡು ಅಂಡ್ ಆರೋಗ್ಯ ಮುಖ್ಯ ಐಕ್ಯ ವಿಶೇಷವಾದ ಗಮನ ಹರಿಸತನ ಕಂಬಳ ಸಮಿತಿ ಐತೊಟ್ಟಿಗೆ ಈರ್ಲ ಪಾಲು ಪಡೆಯುವಂತಲ್ಲರು ಜೋಡಣೆ ಮಲ್ತಂದಿಲ್ಲರು ಅವಡು ಕಾರ್ಯಕ್ರಮ ಸಕ್ಸಸ್ ಆವಡಂತ ಶುಭ ಹಾರೈಕೆ ಮಾಡ್ತಿಲ್ಲ ಥ್ಯಾಂಕ್ ಯು ಒಂದು ಬೆಂಗಳೂರು ಕಂಬಳಡ್ ವಾರೀತಿಡ್ ವನಸತಿ ನಸದ ಬಗ್ಗೆ ಒಂಜಿ ಜಾಗೃತೆ ವಹಿಸಂದ್ರೆ ಮುನ್ನೆಚ್ಚರಿಕೆ ವಹಿಸೋದು ಪಂಪನಿಗೆ ಒಂಜಿ ನಿದರ್ಶನ ಆದುಂಡು ಶುಚಿ ರುಚಿ ಆಯ್ನಂಚಿನ ತಿನಸಾವಡು ತಿಂಡಿ ಉಪಹಾರ ಆವಡು ಅಂಚನೆ ಮಧ್ಯಾಹ್ನದ ಒಂಜಿ ವನಸ್ಸಲ ಅವಳ ಉರುಪೆಲ ಹರಿದ ವನಸ್ಸಲ ವ್ಯವಸ್ಥೆ ಎಲ್ಲ ಮಲ್ತದ ಆ ಕಾರ್ಯಕರ್ತರಿಗಾವಡು ಅಥವಾ ಬತ್ತನಂಚಿನ ನಮ್ಮ ಭಾಗದ ಬಿನ್ನೆರೆಗಾವಡು ಆ ಕಾರ್ಯಕರ್ತರಿಗೆ ಮುಲ್ಪ ಬೆಂದೋನಿಪ್ಪುನಂಚಿನ ಕಾರ್ಯಕರ್ತರಿಗೆ ಒವ್ವೇ ರೀತಿಯ ಆರೋಗ್ಯದ ಸಮಸ್ಯೆ ಬರಿಯರ ಬಲ್ಲಿ ಪನ್ಪುನಂಚಿನ ಕಾರಣರು ಆ ಹಿನ್ನೆಲೆಡು ವಿಶೇಷವಾದ ಕಂಬಳ ಸಮಿತಿ ಆ ಒಂಜಿ ಮುತುವರ್ಜಿಯನ್ನು ವಹಿಸದ ಈ ವ್ಯವಸ್ಥೆಯನ್ನು ಮಲ್ತಂಡು ಈ ಕ್ಯಾಂಟೀನ್ ಅವು ಆವೊಂದುಂಡು ಈತ ಎಂಕ್ಲಲ ಅಲ್ಪನೆ ಉರುಪೆಲರಿದ್ದು 2 ಉಂಡುದ ಬತ್ತದ ಬಾರಿ ಶೋಕದ ವನಸ್ಸು ಬಾರಿ ಪೊರ್ಲುದ ವನಸ್ಸು ಎಲ್ಲರ ಉಂಡು ಲೆಕ್ಕ ಆತಂಡು ಅಲೆತ್ತ ನೀರಿಡಾವಡು ಅದನ್ನು ಒಂಜಿ ಕಡ್ಲೆದ ಗಸಿ ಮಲ್ತೇರು ಒಂಜಿ ಸಾರು ಮಲ್ತೇರು ಉರುಪೆಲ್ ದಾರಿ ಬೊಕೊಂಜಿ ಶೋಕದ ಉಪ್ಪಡು ಈತಡೆ ಎಂಕ್ಲ ವನಸ್ಸು ಮಲ್ತದ ಬಾರಿ ಸಂತೃಪ್ತಿ ಎಲ್ಲದಿಲ್ಲ ಸುಧಾಕರ್ ಪಟೇಲ್ ಜೊತೆಗೆ ಉಮೇಶ್ ಮಿತ್ತರಕ ಸುದ್ದಿ ನ್ಯೂಸ್ ಪುತ್ತೂರು. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ